ಹಾಯ್, ಹಲೋ, ನಮಸ್ಕಾರ. Welcome back mister Kumble channel. ನಿಮಗೆ ಸ್ವಾಗತ. ಈ ಅಮೃತ ದೀಪ ಬಜಕೂಡ್ಲು ಅಮೃತ ದೀಪ ಕೆಸರು ಕಂಡ ಉಚ್ಚಯ ಕಾರ್ಯಕ್ರಮಕ್ಕೆ ಬೈದ. ಇನಿ 2023ನೇ ಕಾರ್ಯಕ್ರಮ ಬೈದ. ಲಾಸ್ಟ್ ಉಳ್ಳೇರು. ಹಾಯ್ ಮಂಪ್ಲಬಿ ಅಡಿಗೆ ಜಾಯಿನ್ ಆತೇರಿ. ಸೊ ಇತ್ತೆಂಕ್ಲು ನನ್ನ ಪಿದಾಡದಲ್ಲ ಅಲ್ಪ ಕಂಡ ಅಲ್ಪಲೆ ಎಂಕಲ್ ಜಸ್ಟ್ ಗಾಡಿ ಮೂಲ ಪಾರ್ಕಿಂಗ್ ಅಂತ ಐಟಮ್ ಪೂರ ಉಂಡು. ಪೂರ ಗಾಡಿದ ಟಿಕೆಟ್ ದೀತೆ ಪೂರ. ನಾನು ಡ್ರೆಸ್ ಪೂರ ಉಂಡು. ಡ್ರೆಸ್ ಪೂರ ಚೇಂಜ್ ಮಲ್ತ ತಿಕ್ವಾ. ಅಭಿ, ಸೆಟ್ ಅದ? Set, okay, done. ಅಮೃತ ದೀಪ ಕೆಸರು ಕಂಡ ಉಚ್ಚ 2023ನೇ ಸಾಲ್ ಇನಿ ರಡ್ನೇ ವರ್ಷಕ್ಕೆ ಪಾದಾರ್ಪಣೆ ಮಲ್ತೊಂದುಂಡು. ಮುಲ್ಪದ ಗೇಮ್ಸ್ ಇನ್ವೈಟ್ ಮಲ್ದೇರ್ ಎಂಕ್ಲೆನ್ಲ. ಸೊ ಬೈದ. ಇಯರ್ 2022 the video ಮಿತ್ತ I link button ಕೊರ್ದುಪ್ಪೆ. I click ಮಾಡ್ಲೆ ಅಂಚನೆ ತೂಲೆ. ಗಳನ್ನ ಅವೆಲ್ಲರೂ ನಮ್ಮ ಜೀವನದಲ್ಲಿ ಒಳ ಅಳವಡಿಸಿಕೊಂಡು ಈ ಸಮಾಜಕ್ಕೆ ದೊಡ್ಡ ಶಕ್ತಿಯನ್ನಾಗಿ ಮುಂದಿನ ಜೀವನದಲ್ಲಿ ಶಕ್ತಿಯಾಗೋಣ. ಭಾವ ಭಾರತ ಮಸ್ತ್ ಜನ ಬೈದೇರು. ಸುಸ್ವಾಗತ ಪೂರ ಬರೆದೇರು. ಬಾರಿ ಶೋ ಕೂಡ ಉಂಡು ಅದಾಬಿ. ಭಾರತೀಯ ಸ್ವಯಂ ಸೇವಕ ಸಂಘಕ್ಕೆ 100 ತಾರೆತ ಕರಿತ ಮಲ್ದೇರಿ ತುಲೆಗೆ. ಕೊಟ್ಟ ಮತ್ತೆ ವಿಶ್ವವಂದ್ಯ ರಾಷ್ಟ್ರ ಅರುಣ್ ಕುಮಾರ್ ಭಾರತ ಪುತ್ತಿಲ್ ಅಂಬೇರ್ನ ಸ್ಪೀಚ್ ಅವನುಂಡು. ವಿಶ್ವದಲ್ಲಿ ಭಾರತ ಮಾತೆಗೆ ಗೌರವ ಕೊಡತಕ್ಕಂತ ಆ ಶಕ್ತಿ ತೂಕ ಎಂಟ್ರದಾಡೆ ಪೋಯಿ. ಯೋಚನೆ ಮತ್ತೆ ಇನಿ ಏತ್ ಎಂಜಾಯ್ಮೆಂಟ್ ಮಾಡ್ತಾರ ಆಪುಂಡು. ಇನಿ ಶರ್ಟ್ ಮಾತ್ರ ವೈಟ್ ಬಾರ್ದು ಪ್ಯಾಂಟ್ ಇಲ್ಲ. ಈ ಆಂಗಲ್ ಉಲ್ಲೇರಿ ಇನಿ. ತಿಲಕ್ ಸ್ವರ್ಗ ಅಂಬೇರ್ ಬತ್ತೇರು. ಎಂಕ್ಲೆ ಇನ್ವೈಟ್ ಮಾಡ್ತಾರೆ ಅಂಬೇರ್ಲ ಮಲ್ಲ ಒಂಜಿ ರೀಸನ್ ಉಲ್ಲೇರು. Thank you, thank you Tilak. Welcome, welcome, always welcome. Entrance ಪೂರ ಸಖತ್ ಆತುಂಡಿ. ಬಹಳ ಒತ್ತಡದ ಬಹಳಷ್ಟು ಮಂದಿಗಳಿಗೆ ಸಹಾಯ ಹಸ್ತವನ್ನ ಚಾಚುತ್ತಿರುವಂತಹ ನೀಡಬೇಕಾಗಿ ಕೇಳಿಕೊಳ್ತಾ ಇದ್ದೇನೆ. ഭക്ഷണമാണ് നമ്മൾ നല്ല മര്യാദക്കുള്ള ഭക്ഷണം കഴിക്കാൻ പറ്റുന്നത്. ಉದ್ಘಾಟನೆ ಕಾರ್ಯಕ್ರಮ ಪೂರ ಅವನುಂಡು. ಅವು ಅದು ನಾನು ಸ್ಟಾರ್ಟ್ ಆಪ್ನ ಸಾಧ್ಯತೆ ಉಂಡು. ವೆಯ್ಟ್ ಮನ್ಪುಕ ನಮ್ಮ ಸ್ಟಾರ್ಟ್. ಸ್ಟಾರ್ಟ್ ಮಾಡ್ಬೋದ? ಚಾ ಬರ್ಕನ ಬೋಡ? ಚಾ ಬೋಡ. ಚಾ. ಸೊ ಗೈಸ್, ಚಾದ ವ್ಯವಸ್ಥೆ ಮಲ್ದಿರಿ. ಜವನಿರು ಪೂರ ಚಾ ಕೊಡೊಂದುಲ್ಲೆರ್. ಸ್ಪೆಷಲ್ ಚಾ. എല്ലാവർക്കും ഞാൻ നന്ദി പറയുന്നത്. സംരംഭങ്ങൾ എല്ലാ ജനങ്ങളും ഒന്നും ಹೊಸ ಕಾರ್ ಉಂಡು ಒಂಜಿ ಎಂ ಜಿ ಆಕ್ಟರ್ ಎಲೆಕ್ಟ್ರಿಕ್ ಕಾರ್ ಬೈದುಂಡು. ಎಲೆಕ್ಟ್ರಿಕ್ ಕಾರ್ ಫುಲ್ ಎಂಚ ಸಖತ್ ಉಂಡು. ಮುಲ್ಪ ಕೆಸರು ಬತ್ತಿತ್ತೀರ ಕಂಡಾಗ. ವಿಶೇಷ ನಾಯಕರಾಗಿ ಆಗಮಿಸಿ ನಮ್ಮ ವೇದಿಕೆಯಲ್ಲಿ ಡಿಸ್ಪ್ಲೇ ಡಿವೈಡ್ ಆದುಂಡು. ಲೈಟ್ ಇಂಚ ಉಂಡು. ಸಿಂಗಲ್ ಡೋರ್. ಸ್ವಲ್ಪ ಆಟ ನೋಡಿ ಹೋಗುವ ಅಂತ ಬಂದಿದ್ದೆ. ಬ್ಯಾಕ್ ಲೈಟ್ ಕೇರಳದಲ್ಲಿ ದಾದ ಪೂರ ವಾಯ್ಸ್ ಪನ್ಪುನ. ತುಂಬಾ ಉದ್ದುದ್ದ ಇರ್ತದೆ ಕೂಡ. ಬ್ಯಾಕ್ ಸೀಟ್ ಇತ್ತಂಚೂರು ಕಂಫರ್ಟ್. ಅಂದ್ರೆ ಕ್ರೀಡಾಕೂಟ ಹೇಗಿರ್ಬೇಕು ಅಂತ ಹೇಳಿದ್ರೆ ಎಡ್ಡೆ ಮಾರೆ. ಎಲ್ಲ ಅತಿಥಿಗಳು ಪರವಾಗಿಲ್ಲ, ಯಾರು ತಪ್ಪಿಲ್ಲ. ಅಜಯ್ ಬೈ ಇಂಬೇರ್ನ ಕಾರ್. ಸಮಯ ಬತ್ತುಂದು. ಕೋಡೆ ಬತ್ತನ, ಕೋಡೆ ಬತ್ತನ ರಿಲೀಸ್. ಬೆಚ್ಚ ಬೆಚ್ಚ ಕಾರ್. ಏತನ್ನಕ್ಕೆ ಟೋಟಲ್? ಬೇರೆ ಎಲ್ಲ ಕಡೆ ಹತ್ತು ಇಪ್ಪತ್ತ ಐದದ ಕಾರ್. ಜಸ್ಟ್ ಒಂಜಿ ಮೂವ್ ಮಾಡ್ಲಿಕ್ಕೆ ಜಸ್ಟ್ ಬ್ಯಾಕ್. ಹೌದು ಅಲ್ವಾ? ಯಾರು ಬೇಕಾದ್ರೆ ಕೇಳ್ತೀನಿ ನಾನು ಆದಿತ್ಯ. ಗ್ರೌಂಡ್ ಸ್ಪೇಸ್ ಅವಾರ್ಡ್. ನಾನು ಅನ್ಕೊಳ್ತೀನಿ ಕೆಸರು ಕಂಡ ಉಚ್ಚಯ ಅಂತ ಹೇಳ್ತೀವಿ. ಅದು ನಮ್ಮ ಸಾಕಾತುಂಡು. ಹೆಸರು ಅಂತ ಹೇಳಿದ್ರೆ ನಾವು ತಾಯಿ ಎಸ್ ಯಾವ, thank you. ಮತ್ತೆ ಫ್ಯೂಚರ್ ದಾದ ಪೂರ ಎಂಚ ಉಂಡು? ಕ್ಯಾಮರಾ? ಕ್ಯಾಮರಾ. ಕ್ಯಾಮರಾ ಇಜ್ಜಾ? ಬೇಸ್ ಒಂದು ಸೆಕೆಂಡ್ ಆಪ್ಷನ್. ಸೆಕೆಂಡ್ ಆಪ್ಷನ್ ಅಂಡ ಡಿಸ್ಪ್ಲೇ ಪೂರ ಇಂಚ ವೈಡ್ ಅದು ಪೂರ. ಪೂರ ಉಂಡು, ಐಟ್ ಸಿಮ್ ಉಂಡು. ಪೂರ ಕಾರ್ಡ್ ಸಿಮ್ ಪೂರ. ಮಿಡ್ಲ್ ವರ್ಷನ್ ದ ಕಾರ್ ಉಂದು. ಎಡ್ಡೆ 10 ಲ್ಯಾಕ್ ಮುಟ್ಟ ಬರ್ಪುಂಡು. ಆಟೋಮೆಟಿಕ್ ಬೊಕ್ಕ ಮ್ಯಾಗ್ನೆಟ್. ಎಡ್ಡೆ ಕಾರ್, ಸಖತ್ ಉಂಡು. ದೆಪ್ಪನಗ್ಲೆಗ್ ಎಡ್ಡೆ ಚೂಸ್ ಮನ್ಪೊಲಿ. ಸೀದಾ ಅಂಚಿ ಪೋಡಿತ್ತೆ ನಡ್ತೊಂದು ಬೋಡು. ಅಭಿ ಪೋಂದುಲ್ಲೆರ್. ಅಭಿ ಮೆಲ್ಲ ಬೂರ್ವಾರ್ ಬೂರ್ವಾರ್ ಬರ್ದಾಣ. ಸೀದಾ ಇಂಚ ಪೋಡು. ಇವರ ಬಗ್ಗೆ ಹೇಳಬೇಕು. ಇರೊಂಜಿ ರೀಚ್ ಆಯ. ಅಭಿಗೆ ಬಾರಿ ಬಂಗಾಂಡ್ ಬರ್ರ. ದೀಪ ಸಂಘಟನೆಯ ಯೋಜನೆ ಆರೆಗ್ ಸಪುರಾದ ನಡಪಿರ ಒಂದಿಜ್ಜಿ. ಉದ್ಘಾಟನೆ ಕಾರ್ಯಕ್ರಮ ಅಂಚೊಂಜಿ ಅಲ್ಪ ಒಂಜಿ ಲೆಕ್ಕಿಪ್ಪುದೆ ಪೂಜೆ ಅಮ್ಮನ ಪೋಪುನಿ. ಸ್ಪೀಕರ್ ಎಷ್ಟ ಬುಕ್ ನಾನ ಪಾತೆರ್ಜಿ ಪಾತೆರ್ನಿಗ್ಲೆ ಕಷ್ಟ ಉಂಟು. ಮುಖ್ಯ ಅತಿಥಿಗಳಾಗಿ ಆಗಮಿಸಿದಂತಹ ಶ್ರೀ ಹರೀಶ್ ಕಂಡ ಗೊಬ್ಬರ ಅಬಿ enjoy moment S ಪೂರ ಶುರು ಮಾಡ್ಲೆ ಇಲ್ಲೇ ಬಾರಿ ಶೋಕ್ ಒಳ್ಳೆ ಬಿರ್ತೆ ಕೆಸರು ಕಂಡೆ ಒಬ್ಬೊಂದು ಎರಡನೇ ವರ್ಷ ಆಗಿದೆ ಅಲ್ಲ ಬರೋದಿಲ್ಲ. ಪೂರ ರೆಡಿ ಆದಲ್ಲಿ ಹೆಂಗೆಲ್ಲ ಪಡ? Hi, how are you? Yes, ಕುಡಂಜಿ running game ಶುರು ಆತನಲ್ಪ. ಶೈಲೇಶ್ವರ ಒಂಚೂರು ಈರ್ಲ ಬರಿಕ ದೋಡು ಉಳಿತನಾಗ ಏನ್ ಬರಿಕ ಮಲ್ಪು. ಈಗ ಬಲ್ಪಡ್ಸ. ನಿಧಿ ಖಂಡದ ಬೇತ ಬೇತ ಮಾರ್ಗಲಿಡ ನಿಧಿ ಒಂಜತ್ತು ಎರಡತ್ತು ಮೂಜತ್ತು ನಾಲ್ಕು ರೆಡಿ 1 2 ಅವನ ವಿಸಿಲ್ ಸೌಂಡ್ ಗೆ ಬಲಿಪೆ ಸ್ಟಾರ್ಟ್ ಮಾಡ್ಬಿಡು. ಬಲಿಪೆ ಅಲ್ಲೇ ಮುಡಿಯರೆ ಮುಡ್ತೀರ. ಓ ರಾಮ ದಾದ ಪೂರ ಮೋಯ್ತ ಗೊಬ್ಬ ಇಡೀ ಕೆಸರು ರಥ ಒಂದಲ್ಲ. ಆದ ಗೊಬ್ಬು ಮುಖಲ ಮಾತಾಡಲ್ಲ ಮೊಬೈಲ್ ಎನ್ನ ಮೇಲೆ ಪೂರ ಆಲ್ರೆಡಿ ಕೆಸರು ಪೂರ್ಲೆ ಕಾಣ್ ನಿರ್ಮಿತ ಮೀನು ಕೂಡ ಐಟ್ ಮೀನುಂಡ ಮಿದಿಯುಂಡ ನಾಡ್ರ ಪಾಲೆ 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 ಗುರುವಾರ ಜಸ್ಟ್ ಜತ್ತನಾದ ಅದಿ ಬಟವರ ಸುರಾಣಿ ಮಧ್ಯಾಹ್ನ ಉಂಟಲ್ಲಿ ಅವ್ರು ಗೊಬ್ಬುಜರ ಪಾಡ್ಲೆ ತುಂಬು ತುಂಬುದು. ಮಗಳೇ ಕೆಸರು ಗುರಿ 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 ನಮ್ಮಟಿಗೆ ಫೋಟೋಗ್ರಾಫರ್ ಇರ್ನ ಪುದರಂಚೆ ಜೀವನ ಜೀವನ್ ಫೋಟೋಗ್ರಾಫರ್ ಉಲ್ಲೇರು ಫುಲ್ ಮುಲ್ಪದ ಕ್ಯಾಪ್ಚರಿಂಗ್ ಪೂರ video photo shoot ಪೂರ ಮಾಡ್ದೊಂದು ಆರು ಜನ ದಾಯಕ ಮಾರೆ. ತೊಲೆ ಗೈಸ್ ಇನಿ ಫುಲ್ ಚಂಜೆ ಇನಿ ಇಡೀ ಅಂಗಿಯನ್ನು ದೊಲ್ದುಲ ಪಾಡೊಂದು ಬರ್ತೇನೆ ತರ ಪೂರ ಫೋನ್ ದೊಲ್ದುಲ ಪೂರ ಪೋತುಂಡು. ಸೊ ಇನಿ ಗೇಮ್ಸ್ ಪೂರ ಆವೊಂದು ನಾನ್ಲ ಪಾಡ್ಲೆ ಪಾಡ್ಲೆ ತುಂಬುದು ಪಾಡ್ಲೆ ಅಭಿ ನಾಡ್ಲೆ ನಿಜುಂಡಿಗೆ. ಓ ರಾಮ ಅಭಿ ನಿಜುಂಡಿಗೆ ಅದು ನಾಡ್ಗಣ ನಿಧಿ ದಿಕ್ಕಿನಾಗ ಲಾಯ್ನ್ ಆತು ಬೇಗ. ಓ ಈ ಸಲ ಎನ್ನ ಮೊಬೈಲ್ ನಿಧಿ ದಿನಾಗ್ಲೇ ಕಮಿಟಿ ಕಮಿಟಿ ಅಂತ ಅಭಿಲ ಉಲ್ಲೇರು ಆ ಮಸ್ತ್ ಎಂಜಾಯ್ ಮಾಡ್ತಾರೆ. ಈ ಜಾಗನ್ ಪೂರ ತೂದಾರೆ ಖುಷಿ ಅನ್ಕೊಳ್ತಾವ್ರೆ ಅದ ಎಂಜಾಯ್ ಮಾತಾ ಬರ ಮೆಂಚಿನ ಗೇಮ್ಸ್ ವರ್ಷ ಹೊರ ಎಂಜಾಯ್ ಮಾಡ್ತಾರೆ ಮಜ್ಜಾ ಉಂಟು ಮಾತ್ರ. ಕಂಡಗ ಮಾತಾ ಜವನ್ ಇರಲ್ಲ ಜತ್ತೆ ಇರ್ ತೋಜು ಎಕಡೆ ಇರಲ್ಲ ಜನ ಬಟ್ ಇತ್ತ ಪೂರ ಪೊಣ್ಣು ಮೂಲಂಜಿ ಹೋಯ್ತು ದಾದ ಪಾಲಡೆ ಐತಲೆ ಹೋಯ್ತು ಅಲ್ಲ ಹಾಯ್ ಮುರ್ಕಿ ಮಾರೆ ತೋಜಿನ ಬರ್ತಿರ್ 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 ವಾಯರ್ ಮಾಡಿರ್ ಮಾರೆ ಜಾಗ್ರತೆ ಮಾತ್ರ ಇಂಜಿ ಮಾಡ ಜಂಚಿ ಮಾಡ ಎಂಜಾಯ್ ಎಕ್ಸ್ಪೀರಿಯನ್ಸ್ ಪಾಪ ಮಾರೆ ಅಡ್ಡು ಸಲ ಪೈನ್ ಆಪುಂಡು ಕಾರು ಕೆಸರು ಪೂರ ಪೋನಾಗ ಅಭಿ ಉರಿಪುಂಡದ ಕಾರು ಚೂರು ಚೂರು ಉರಿಯರ ದಾದ ಕಂಡ ಚೂರು ಸಲ ಅಡ್ಡೆ ಸ್ಟ್ರಾಂಗ್ ಉಂಟು ಜನ ಜೊತೆ ಫುಲ್ ಗಂಟೆದಲ್ಲಿ ಫುಲ್ ಜನಕ್ಕೆ ಇರುತ್ತೆ ಲಾಭ ನಿಖಿಲ ಅವಸ್ಥೆ ದಾದ ಮಾರೆ. ನೀವು ಮೂರು ಜನ ಕೆಸರು. ಯಾನ್ ಯಾನ್ ಕೆಸರು ಗೊಬ್ಬರ ಬತ್ತ ವಿಡಿಯೋ ಅಂದ್ರೆ ನಾನು ಫುಲ್ ಖತರ್ನಾಕ್ ಮಾಲ್ದು ಬಿಡಿಯರು ಪೂರ ಚಂಡಿ ಆಯ್ತಿರ. ವಾಲಿಬಾಲ್ ಸ್ಟಾರ್ಟ್ ಆವೊಂದು. ಬಲ ಪೋಯ್ ವಾಲಿಬಾಲ್ ಗೊಬ್ಬರ ಬಲ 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 ಬಲ. ವಾಲಿಬಾಲ್ ಗೊಬ್ಬರ, ವಾಲಿಬಾಲ್ ದಾಗ ಗೋಲ್. ಇಲ್ಲಿ ರಜೆ ನೂಕುದಲ್ಲಿ, ರಜೆ ನೂಕುದಲ್ಲಿ ಪಿರವು ಕಾಲೇಜ್. ಇನ್ನು ದಾಯ ಒಂದು ಮಾಡಿನ ದೇವರೇ. ಪೂರ ಗೊಬ್ಬು ಗೊಬ್ಬುದು ಮೂಲ ಕುಲ್ಲನಾಗ್ಲಿ. ಆಣ ಗೊಬ್ಬುದಾಂಡ ನಾನು ಗೊಬ್ಬರಿದ್ದ ಮುರಿಂಡ ಅಭಿ ನೀನ್ ನೆಟ್ಟಿತ್ತು ಗೊಚ್ಚಾ ಹೆಂಗ್ ಕೊಚ್ಚಿ ಈರೇ ಫ್ರೈ ಪ್ಲೇಟ್ ಬಚ್ಚಿದು ಕುಲ್ಲದೇರ ಅಂತ ಹೋಗಿ ಮಾತಿರಗ್ಲ ಬಚ್ಚಿನ ಅದ ರಾವೆ ಹೋಯ್ತು ನೋಡ್ಕೊಂಡು. ಈಗ ಲಾಸ್ಟ್ ಟೈಮ್ ಇತ್ತೆ ನಾನು, ಲಾಸ್ಟ್ ಟೈಮ್ ಇತ್ತೆ ನಾನು. ವಡ್ಡಾರದೊಂದು ಬೆಟ್ಟಂಪಾಡಿ ಮಿತ್ತಡ್ಕ ಬರುವಿನ ಜಾಗೆ. ಎನ್ನ ಚಾನಲ್? ಮಿಸ್ಟರ್ ಕುಂಬ್ರ ಚಾನಲ್. ಹಾಯ್. ಮಹಿಳೆಯವರು ವೃತ್ತಿಯಾಗಿ ಮನೆಯಲ್ಲಿ ಸಾಗರದ ಆಳಕ್ಕೆ ಹೋದಷ್ಟು ಮುತ್ತು ರತ್ನಗಳು ಕಾಣ ಸಿಗುವಂತೆ ನಮ್ಮ ಸಂಘಟನೆಯ ಪ್ರತಿಯೊಂದು ಯೋಜನೆ ವೇದಿಕೆ ಹತ್ರ ಬರ್ಬೇಕಾಗಿ ಕೇಳ್ಕೊಳ್ತಾ ಇದ್ದೇವೆ. ಕಾಂಪ್ರ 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 ಕಾಂಪ್ರ. ದಾದ ನಂದು ಮುರ್ಕದು ಗೆರ್ಪಾರ. ಮೂಲು ಪೂರ ಜೆತ್ತೊಂಡೇರು. ನಾನು ಎರೆಗ್ ನಡಪನದು ತ್ರಾನೆಜ್ಜ ಅಂತ ಹೋಜಿನಿ. ಸೊ ಯಾನೊಂಚೂರು ಹೈಟ್ ಮುಲ್ಪ. ಅಭಿ ಗಟ್ಟಿ ಪತ್ತೊಲ್ಲೆ. ಜೈ ಗೂರ್ನ ಪೋದು ಎಂಚ ಕತ್ತಲೆ ಪೂಜೆ ಅಂತ ಉಳ್ಳಡ. ಎಣ್ಣೆ ಪಾರ್ದ ಪಾರ್ದ ಕೋಡೆ ಜಿಟ್ಟೆ ಬರ್ತೀರಿ. ಕೂದಲಿಗೆ, ಈರ್ನ ಕೂದಲಿಗೆ ಎಣ್ಣೆ ಓಡ, ಸೊಪ್ಪು ಓಡ, ದಾಳ ಬರ್ತದ. ದೀಪಕ್ ರೈ ಪಾಯಜರ ಬರ್ತೀರಿ. ಖಂಡಿತ ಖಂಡಿತ ಕೊಡು. ಧನ್ಯವಾದ ಕೊಡು. ಹೋಯ್ ಕೊಡ್ತು. ಫುಲ್ ಸ್ಟಡಿ, ಭಾರಿ ಸ್ಟಡಿ ಫುಲ್. ನಮಿತಾ ಪಿಕೆ ಮತ್ತು ನಂದಿತ ದ್ವಿತೀಯ ಜಂಟಿ. ಓಕೆ ಲೋಕೇಶ್, ಕ್ಲಿಯರ್? ಸೋಲು ಗೆಲುವು ಇದ್ದಿದ್ದೆ, ಸೋಲು ಗೆಲುವು ಇದ್ದಿದ್ದೆ, ಗೆಲ್ಕೊಡೊಂದೇ ಇಜ್ಜಿ ಅಂದ್ರೆ ಗೊಬ್ಬಡು. ಆ ಪಾಲೆ ಪಾಲೆ ಉಪ್ಪುನ ಪೇಸ್ಟ್. Ready ready. Lalitha Lalitha. Match ಬರೋ. ಇರು PT master, ಇರು PT master. Master ಲೆಕ್ಕ. ಸೊ ಬಾರಿ ಲಾಗಿ ಗೇಮ್ ಅವನೊಂದು. ಓ ರಿಸಲ್ಟ್ ಮತ್ತು ಗದ್ದೆಗೆ ಇಳಿಯುವವರ ಮಧ್ಯೆ ಸಂಘರ್ಷ ಆಗ್ತಾ ಇದೆ. Board board rail board. ಅದ್ಭುತ ಪಾಯಸ ಮಾಲ್ತು ಮಾಡ್ತೀರಿ. ಆ ಜನ ಒಂಜಿ ಒಯ್ತೊಂದು ಹೋಗ್ಬೋದು. ಕಂಬ ಲೆಫ್ಟ್ ಗೆ ಪುನಃ ಕಂಬ ತೋಲ್ನೆ. ಓಕೆ, ನಾನು ಸ್ಟ್ರೈಟ್ ತೋಲಿ. ನಿನ್ನೆ ಪೂರ್ಣ ಬರಲಿ. 7-0, 7 ಲಾವ್. ಕಪ್ಪೆ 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 ಬರಲ್ಲ. ಕಪ್ಪೆ ಬರಲ್ಲ. ನೆಕ್ಸ್ಟ್ ನೆಕ್ಸ್ಟ್ 10 ಜನ ಬನ್ನಿ, 10 ಜನ. Up, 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 up. ಏ, ತಿರುವಲ್ಲಿ ಅಣ್ಣ. ನಮಸ್ತೆ. ಗೈಸ್, ಮನಸ್ಸಿಗೆ ಬಿದ್ದಾರಲ್ಲ, ಮನಸ್ಸು ಮಾಲ್ತು ನಾನು ಪೋಯಿ ಗೊತ್ತಿಲ್ಲ. ಇದು ಮಧ್ಯಾಹ್ನ ಅವಿ ಒಂದು ಸಾಂಬಾರ ಬೈ ಮನಸ್ಸು ಬೈ. ಗಂಜಿ ಗಂಜಿ ಪೂರ ಸೂಪರಾ? ಗಂಜಿ ಚಟ್ನಿ ಪೂರ ಬಲ್ಲೋ ಇಪ್ಪುನ ಏತ್ ಬರ್ತದ? ಬಿ ಸಿಯಾ ಸಿ. ಸರಿ, ಒಂದು ಸಾಂಬ್ಲ ಎಂಜಾಯ್. ಪಾಯಸ ಬಲ್ಸೋದು, ಪಾಯಸ ಮುಲು ಪಾಯಸ ಗಂಜಿ ಗಂಜಿ ಬರ್ತದೆ, ಗಂಜಿ ಚಟ್ನಿ. ಅಭಿ, ಪ್ಲೇಟ್ ಬತ್ತೊಂದು ನಿಗ್ಲ ಬೋರ್ಡು ಬಲ್ಸು ನಗ್ಲ ಬೋರ್ಡು ಬಲ್ಸು ನಗ್ಲ ಮೂರು ಪೂರ ಬಲ್ಸೊಂದುಲ್ಲ. ಮುಲ್ಪದ ಸಪೋರ್ಟ್ ಅದು ತಿಲಕ್ ಎಂಕ್ಲೊಂದು ಸಂಪಡ. ಮುಲ್ಪ ಅಡಿಗೆದ ಪೂರ ರೆಡಿ ಆವೊಂದುಂಡು. ಉಪ್ಪಡ್ ರೆಡಿ ಆವೊಂದುಂಡು. ಅಭಿ ನಮಕ್ ವನಸ್ ಎತ್ತೊಂಡ್ರ ಪೋಯೆರ್. Thank you Abhi. Red red ಕೈಟುಲ್ಲ. So ನಾನು thank you love continue ಅಂತ. Thank you. Super ಉಂಟು ಗಂಜಿ ಅಡಿಪುಡಿ. ಸೊ ಫ್ರೆಂಡ್ಸ್, ವನಸು ಪುರಾಣ ವನಸು ಆದಿತ್ತೆ ಕುಡ ಕಂಡಗ ಜತ್ತು ಮೂಲು ತೂನಾಗ ಸಂಗೀತ ಕುರ್ಚಿ ಅವನೊಂದು. ಮಹಿಳೆಯರ ವಿಭಾಗ. ಬಲಿ ಪೋಡಪ್ಪ ನಿಗ್ಲು ಬಲಿ ಪೋಡುಗೆ ಬಲಿ ಪೋಡುಗೆ. ಕ್ಷಮಿಸಿ, ಈ ಗದ್ದೆಯಲ್ಲಿ ನಡೆಯಲಿದೆ. ಸೊ ಆರು ತಂಡಗಳು, ಆರು ಬಳಿ. ಜಗ್ಗಾಟ ಇದು, ಹಗ್ಗ ಜಗ್ಗಾಟದ ಕದನ ಕಾದಾಟ. ಓ, ಆ ಭಾಗ ಮೊದಲ ಬಾರಿಗೆ ಆ ಕಡೆಗೆ ಅಗ್ಗವಾಗ್ತಾ ಇದೆ. ಕುಮ್ರ. ನಲಿಪುಲೆ ನಲಿಪುಲೆ. ಒಂದು ಕುಮ್ರ ಜನ. ಓ ಒಂದು ನಿಂತಿದ್ದನೆ ಹಾ ಬನ್ನಿ ಡೈಲಾಗ್ ಇಂಚುಂಡು. Thank you. ಗೆಲುವಿನ ನಾಗಾಲೋಟವನ್ನು ಮುಂದುವರಿಸುವ ಎಂಕಲ್ ಇತ್ತ ಕೋಲಾಗ್. ಓ ದಾವೆ ಆಯ್ತು. ಈ ಅವಸ್ಥೆ ಇಲ್ಲ. ಅಂಚಿತ್ತೆ ನಾನು ಎಂಕ್ಲು ಇತ್ತೆ ಪಿದಾಡಿ ಒಂಜಿ ಮಿತ್ತೊಂಜಿ ಫ್ರೆಶ್ ಅಪ್ ಫ್ರೆಶ್ ಮಲ್ಪೆರ ರೂಮು ವ್ಯವಸ್ಥೆ ಎಲ್ಲ. ತಿಲಕ್ ಬೊಕ್ಕ ಶೈಲೇಶ್ ಸ್ವರ್ಗ ಪಂಡೇರು ಇಂಚಂಜ ಫ್ರೆಶ್ ಅಪ್ ಅದು ಪೋಲೆ ಅಂತ ಪಿದಾಡ್ದೈತೆ. ಅಲ್ಪ ಒಂಜಿ ಟಾಯ್ಲೆಟ್ ಇಂಚ ತಿಕ್ಕನಂಡ ಪಿದಾಡುವ. ಸೊ ತಿಗ ಏಡು ಏಡು ಅಂಬೆ. ಅಭಿ ನಮ್ಮ ಇತ್ತಾರೆ ನಮ್ಮ ಗಾಡಿ ಒಲ್ಪ ಉಂಡು ಟಾಪ್ ಉಂಡು ಅದು ಸ್ಟೆಪ್ ಪೂರ ಆಂಡು. ಏನ ಅಬಿಲ ಫ್ರೆಶ್ ಅಪ್ ಆಯ, ನಾನು ಪಿದಾಡ್ನಿ. ಅಭಿ ಬತ್ತೇರು ಪೋಯದ. ಅಭಿ, ಎಂಚ ನೀನಿ? ಫುಲ್ಲು ಬೇನೆ. ಹಾಂ. ಎಲ್ಲ ಲಕ್ಕೂಡ ಇಜ್ಜ ಅಂದ್ ಗೊತ್ತಿಜ್ಜಿ. ಅಭಿ ಇತ್ತನೇರ್ದಾತ ಎಂಕ್ಲು ಒಂಚೂರು ಹೆಲ್ಪ್ ಆಂಡು. ಈ ಮಸ್ತ್ thanks ಬತ್ತನೇಕ್. ಇನಿ the vlog ಇಡೆ ಎಂಡ್ ಮಲ್ತೊಂದು ನೆಕ್ಸ್ಟ್ the vlog ಇಂಚನೆ ತೂದು ಜನಕ್ಕೆ ಲೈಕ್ ಮಾಲ್ತು ಸಬ್ಸ್ಕ್ರೈಬ್ ಮಾಡ್ಲಿ ಅಂತ ವಿಡಿಯೋ ತುಕ. ಬಾಯ್ ಬಾಯ್.